वीडियो है ना? ये हम लोग मटन लेने जा रहे हैं। मटन खाएगा आज सऊदी अरब का। पूरा नमने वो बड़ा पच्चीस मत हाय गाइस, वेलकम बैक मೈ ಯೂಟ್ಯೂಬ್ ಚಾನಲ್ ಮಾತೆಂಚಲ್ಲರು ಇಂಗಲ್ ಸೌಖ್ಯ ಪಕ್ಕ ಇನ್ನಿ ಫ್ರೈಡೇ ಅಂಚ ಬೇಗಲ ಹಾಕದು ನಮ್ಮ ನೇಪಾಳಿ ದೋಸ್ತನಗಳೊಟ್ಟಿಗೆ ಒಂಜಿ ಮಟನ್ ಪರ್ಚೇಸ್ ಮಲ್ಪರೆ ಪೋಂದಿಲ್ಲ. ಮಟನ್ ಪರ್ಚೇಸ್ ಪಂಡ ಫುಲ್ಲು 7 ಮೊಕ್ಕಲು ಪರ್ಚೇಸ್ ಮಲ್ಪರು. ಐನು ಕರ್ವಾದು ಮೊಕ್ಕಲು ರೆಸಿಪಿ ಮಲ್ಪನು ಐದ ಸ್ಕಿನ್ ದೆಪ್ಪುಜೇರು ಬಕ್ಕ ಈಗಲೇ ಆ ರೆಸಿಪಿ ಬಕ್ಕ ಮಟನ್ ಕಟ್ಟಿಂಗ್ ಪೂರ ತೂಪವೆ ಮುಲ್ಪ ಮಂದಿ ಎಂಚೊಪ್ಪುನು ಬಕ್ರದ ಬಕ್ಕ ಇನ್ನಿ ಫ್ರೈಡೇ ಫುಲ್ಲು ಇಮ್ಯುನಿಟಿ ಜಾಸ್ತಿ ಉಂಡು. ಇತ್ತನೆ 6 ಗಂಟೆ ಅಂಡು ಸೆಕೆ ಒಂದುಂಡು 6 ಗಂಟೆ ಅಂಚ ಅಲ್ಪ ಪೋದು ನಿಕ್ಲೆಗ್ ಎಂಚ ಮುಲ್ತ ಮಂದಿ ಬರೋಂಡು ಐನ್ ತೂಪವೆ. ओके गाइस अल्प पोतिका ये हम लोग मटन लेने जा रहे हैं। मटन खाएगा सऊदी अरब का। और ये मेरा भाई है, वो भी जा रहा है साथ में। वो वीडियो बनाने के लिए बोल रहे हैं। अभी हम लोग गाड़ी का वेट कर रहे हैं, गाड़ी नहीं आ रहा है भाई। क्या हो गया गाड़ी को वेट मन ನಮ್ಮ ಓಕೆ ಗೈಸ್ ಸ್ವಲ್ಪ ಹೊತ್ತಿಗೆ ಓಕೆ ಯಾರು ದೋಸ್ತಿಗಳ ನೇಪಾಳದ ಫೈನಲಿ ಬತ್ತು ನಮ್ಮ ಗಾಡಿ ಹಿಡ್ಕೊಂಡಿಲ್ಲ. रिफाइनरी पर तुले कौन तुला गाड़ी पूरा बकरा ले बोलता सऊदीदा तुले ಫೈನಲಿ ಇಂಕಲು ಬಕ್ರ ಮಂದಿಗೆ ಬತ್ತ ಬಕ್ಕ ಫುಲ್ ಒಂದು ಬಕ್ರ ಮಂದಿ ಚಿಕನ್ ಬಕ್ರ ಪೂರ ಆಲ್ ಸೈಡ್ ತಿಕ್ಕೊಂಡು ಫ್ರೈಸ್ಡ್ ನಿಕ್ಲೆ ಎಡೆ ಕ್ವಾಲಿಟಿ ತಿಕ್ಕೊಂಡು ಸೆಲೆಕ್ಷನ್ ಮನ್ಪೊಲಿ ಓಬೋಡ್ ಅವು ಬಕ್ಕ ಇಂಕಲು ಅಕ್ಕಲು ಆ್ಯಪಲ್ಲ ಪೋಪಿನ ಶಾಪನ್ನು ಸೆಲೆಕ್ಷನ್ ಮನ್ಪೊಂದಿಲ್ಲ ಅವು ಶಾಪ್ ನಾಡ್ದು ಅಡೆಗೆ ಪೋಕ ಬಂದಿಲ್ಲ. ಅಲ್ಪ ಅಕ್ಲೆಗೆ ಆಡು ಬೋರ್ಡ್ಗೆ ಅಲ್ಪ ಫುಲ್ ಆಡು ಎಪ್ಪುನು ಕುರಿ ಬೊರ್ಚಿ ಕುರಿ ನೇಪಾಲ್ನಕಲು ಲೈಕ್ ಮನ್ಪುಜೇರು ಐಕೋಸ್ಕರ ಇಂಕಲು ಆಡು ಉಪ್ಪುನ ಶಾಪ್ಗೆ ಸೆಲೆಕ್ಟ್ ಮಾಡ್ತದ್ದು ಪೋಂದಿಲ್ಲ. ತುಲೆ ರೋಡ್ ಸೈಡ್ ಫುಲ್ಲು ಕುರಿ ಇಲ್ಲ. ಒಂದು ನಮ್ಮ ಸುಡಾನ್ ದೇಶದ ಕುರಿ ಒಂದು ನೇಪಾಲ್ ಲೋಕು ಲೈಕ್ ಮನ್ಪುಜೇರು ಐಕೋಸ್ಕರ ನಮ್ಮ ಆಡುದ ಶಾಪ್ಗೆ ಫೈನಲಿ ರೀಚ್ ಆಯ. ಅಲ್ಪ ಆಡು ಒಂಜೊಂಜಿ ವೆಯ್ಟ್ ದೈಕ್ ಒಂಜೊಂಜಿ ರೇಟ್ ಉಪ್ಪುಂಡು. ನಮ್ಮ ಮ್ಯಾಕ್ಸಿಮಮ್ 20,000 ತುಲೆ ದೆಪ್ಪುವ ಇಂಡಿಯನ್ ಪ್ರೈಸ್ ತುಲೆ ಫೈನಲಿ ಬತ್ತ ಅಲ್ಪ ತೂಪಾರ ಜನ ಉಪ್ಪೇರು ನಿಕ್ಲೆಗೂ ಹೂ ಬೋಡು ಅವು ಪ್ರೈಸ್ ಬಾಗ ಕಾಸು ಬೇತೆ ಡಿಫ್ರೆನ್ಸ್ ಉಪ್ಪುಂಡು ಅಂಚ ತುಲೆ ಉಲಾಯ ರೀಚ್ ಆಯ. ತೂನಗನೆ ಖುಷಿ ಆಪುನ ಆಡುಲೇನು ಪೂರ ಈತು ಆಡು ಫಸ್ಟ್ ಟೈಮ್ ತೂಪಿನ ಸೌದಿ ಲ್ಯಾನ್ ಪೂರ ನಮ್ಮನೆ ओ बोर्ड आओ परचेस मल पर ठीक है जाना पहले देखना देखना आपको फायदा वो ले लो खूबसूरत मत देखो यार तुले मुल्प पूरा परचेस मल पर ओ बोर्ड आओ पूरा देतो नंदुल्लेर ಸೆಲೆಕ್ಷನ್ ಅವನುಂಡು ಪಾತಿರ ಅವನುಂಡಲೆ ಪಾತಿರ ಒಂದುಲ್ಲೇರು ಓ ಬೋರ್ಡ್ ಅಂದು ರೇಟ್ ಪೂರ ಕನ್ಫರ್ಮ್ ಅಂತಂದುಲ್ಲೇರು. ओ बोर्ड आओ परचेस तुले ಫೈನಲಿ ನಮ್ಮ ಸೆಲೆಕ್ಷನ್ ആണ് ಬಕ್ರ ಗೈಸ್ ಫುಲ್ಲು ಒಂದು 7 ಬೋರ್ಡ್ ತನ 7 ಉಂಡು ಕುರಿ ಉಂಡು ಪೂರ ಉಂಡು ಫುಲ್ ಉಂಡು
ಕೊಂಚ ರೇಟ್ ಉಪ್ಪುಂಡು ವೆಯ್ಟ್ ಮಿತ್ತ ಡಿಪೆಂಡ್ ಉಪ್ಪುಂಡು ಒಂದು ಪೂರ ಒಂದು 20,000 ತುಲ ಇದಾವೆ ಏಡಲು ಫೈನಲಿ ನಮ್ಮ ಬಕ್ರ ಸೆಲೆಕ್ಷನ್ ಆಂಡು ತುಲೆ ಅಲ್ಲ ಮೇರ್ ನಮ್ಮ ಫ್ರೆಂಡ್ ದೆತ್ತೊಂದುಲ್ಲೇರು ವೈಟ್ ಪೂರ ಚೆಕ್ ಮಂದೊಂದುಲ್ಲೇರು ತುಲೆ ವೆಯ್ಟ್ ತೊಗೊಂದುಲ್ಲೇರು ಏತು ವೈಟ್ ಉಂಡು ಬಕ್ಕ ಸೆಲೆಕ್ಷನ್ ಫೈನಲಿ ಸೆಲೆಕ್ಷನ್ ಆಂಡ್ ನಮ್ಮ ಅಲೆ ಒಂದು ನಮ್ಮ ಬಕ್ರ ಮುಲ್ಪ ಕಟ್ಟಿಂಗ್ ಮಲ್ತದು ಕೊರ್ಪೇರು ನಮಕ್ ಐನು ಕರ್ವಾದುಲ ಕಟ್ಟಿಂಗ್ ಮಂತ್ ಕೊರ್ಪೇರು पीस बका नमा रूम उड़ मलपुन मटन बना रहा है। मटन बना रहा है। सिलेक्शन हो गया, अभी चॉइस किया, ये बहुत खूबसूरत लगा। इसका मटन भी बहुत अच्छा होगा, इसलिए हम इसको अभी जगह कर देगा इधर। एड द फीड पूरा कलेक्ट मल दीते तुले गाइस, फीड पूरा तुले बई फजीर पूरा कलेक्ट मल दीते एत बोर्ड आत स्टोरेज उंड फुल मुल्प सऊदी डेरेगला बकरा पूरा बोर्ड इतना। ओ भाई हो बकरा चाहिए था आज मेरा इंडिया का भाई हो पूरा आज सस्ता सस्ता देगा 100 रुपये एक पीस में 100 रियल में देगा। ये बकरा 100 रियल का है, पूरा लेके जाओ भाई हो बकरा 100 रियल में। आ जाओ आ जाओ आ जाओ, ये बकरा एक का 100 रियल है भाई। ಪರ್ಚೇಸ್ ಆಂಡ್ ಐನ್ ಕಟ್ ಮಲ್ಪರೆ ಕೊಡ್ತಾ ಇತ್ತೆ ಕಟ್ ಮಲ್ಪರೆ ಅಲ್ಪ ಕಟ್ ಮಲ್ತೇಕ ಫೈರ್ ಮಲ್ತೇಕ ಐನ್ ಬರ್ನ್ ಮಲ್ಪೇರು ಏನ್ ಚಾಪ್ ತುಲೆ ಬರ್ನ್ ಮಂತೇಕ ಒಂದು ಚೂರು ಕಮ್ಮಿ ಪ್ರೈಸ್ ಬಂಡ ವೆಯ್ಟ್ ಕಮ್ಮಿ ಉಂಡು ಒಂದು 16,000 ಆಪುಂಡು ಒಂಜಿ ಏಡು ಊರ್ದ ತುಲೆ गाइस ऊर्द कोरिल अवल सेल उंडे 80 रियल पन लेर पंड 1800 प्राइस तुले फुल मुर्गा देसी नम ऊर्द कोरी फाइनली ऊर्द तेत्ती पर्चेस मल्ते 15 तेत्तिगे 300 रूपाಯಿ आपुंडु तुले हमारे दोस्त अले मेरे इडे नेक्स्ट बकरा बोर्ड इतना पूरा इडे बले मुल्प बैत स्टाइल कुरी उंडु तुले गाइस ಒಂದು ಮಸ್ತ್ ನೆತ್ತ ಫೆದರ್ ಜಾಸ್ತಿ ಉಣ್ಣೆ ಜಾಸ್ತಿ ಉಪ್ಪು ಉಣ್ಣೆ ನೆತ್ತ ತುಲೆ ಒಂದು ಕುರಿ ಅವು ಏಡ್ ನಮ್ಮ ಏಡ್ ಪರ್ಚೇಸ್ ಮಲ್ತ ತುಲೆ ಒಂದು ಕುರಿತ ಶೆಡ್ ಫುಲ್ಲು ಬೆಗತ್ತು ಚಂಡಿ ಗೈಸ್ ಮುಲ್ಪ ಬರ್ತದೆ ಕಾಂಡನೆ ಮಸ್ತ್ ಹ್ಯೂಮಿಡಿಟಿ ಉಂಡು ಅಂಚ ಫೈನಲಿ ರೂಮಿಗೆ ಬರ್ತದೆ ಕ್ಲೀನ್ ಮಂತೊಂದು ತುಲೆ ಗೈಸ್ ಆಯ್ತಾ ಸ್ಕಿನ್ನದ ಏಜ್ಜೇರ್ ಹಾಕಲು ಸ್ಕಿನ್ನದ ಎಪ್ಪುಜೇರ್ ನೇಪಾಳಿನ ಹಾಕಲು ಯಾಪಲ ವಿತ್ ಸ್ಕಿನ್ ತಿನ್ಪುನು ಮಟನ್ ಹಾಕಲು ಇಜಿನ ಮಟನ್ ತಿನ್ಪುಜೇರ್ ಹಾಕಲು ಐಕ್ಕೋಸ್ಕರ ತುಲೆ ಫೈನಲಿ ಕಟ್ಟಿಂಗ್ ಪೂರ ಮತ್ತೊಂದುಲ್ಲ ಐನ ಡಿವೈಡ್ ಮಲ್ಪೇರು ಪೂರ ಮಾಸಲ್ನ ಪೂರೆಲ್ಲ ಭಾಗ ಮಲ್ ದೀಪೇರು ಒಂಜಿ ಭಾಗಗ್ 50 ರಿಯಲ್ ಪಂಡ ನಮ್ಮ ಇಂಡಿಯನ್ದ 1000 ಆಪುಂಡು ಪೂರ ಪಾರ್ಟ್ಸನ್ನು ಭಾಗ ಮಲ್ಪೇರು ಪೂರೆಗ್ಲ ಡಿವೈಡ್ ಆದ ಮಾರುವೆರು ಅಕ್ಲೆ ಬೋರ್ಚಿನ ದೀಪೇರು ಅಂಚ ಎಂಕುಲ್ಲ ಒಂಜಿ ಭಾಗ ಅಂತ ತೊಂದ ತುಲೆ ನಿಕ್ಲೆ ತೂಪವೆ ಲಾಸ್ಟ್ಗೆ 300 ತುಲೆ ಎಕ್ ಮಸ್ತ್ ಮೆಹನತ್ ಉಂಡು ಐಕೋಸ್ಕರ ಏರ್ಲ ಪೋಪುಜೇರ್ ನೇಪಾಳಿನಕ್ಲು ಮಾತ್ರ ಪೋಪಿನ ಎತ್ತ ಬೇಲೆಗೆ ಎಂಗುಲು ಖಾಲಿ ಆಗಲ್ಲ ಪರ್ಚೇಸ್ ಮಲ್ಪುನು ಐಕೋಸ್ಕರ ತುಲೆ ಕಾಂಡೆಲ್ಲ ಹಾಕ್ಕೊಡು ಪೋಡು ಮಸ್ತ್ ಬೇಲೆ ಉಂಡು ನೆಡ್ತ ಪಿರಾವು रूम मेरे को मालूम है हाँ? ओके बाद में थोड़ा अभी बिजी
पूरा पीस पीस माल दीते अले तेमना नूद नूद रियल फुल कट कट पीस पीस माल दीते ಫೈನಲಿ ನಮ್ಮ 1 kg ದೇತೊಂಡ ಗೈಸ್ 1.5 kg 5 ರಿಯಲ್ ಪಂಡ ಊರ್ದ 1,000 ಚಿಲ್ಲರೆ ಆಪುಂಡು ಇತ್ತು ದೇತೊಂಡ ಮಾಸ ಇಂಚ ಗಟ್ಟಿ ಕೊಜಪ್ಪನು ಪಾಡೋಡು ಗಟ್ಟಿ ಕೊಜಪ್ಪಗೂ ನಮ್ಮ ಮಟನ್ದ ಮೀಟನ್ನು ಮಿಕ್ಸ್ ಮಾಡ್ಕೊಡು ಅಪ್ಪಗ ಮಟನ್ ಬೇಗ ಬೇಯ್ಪುಂಡು ಬೊಕ್ಕ ಬೇತನೆ ಟೇಸ್ಟ್ ಆಪುಂಡು ಒಂಜಿ ತುಳು ಇಂಚ ಎಡ್ಡೆ ಮಿಕ್ಸ್ ಮಲ್ಪೊಡು ಐತೊಟ್ಟಿಗೆ ಉಪ್ಪುಲ ಪಾಡೋಡು ಉಪ್ಪು ಪಾರ್ದು ಎಡ್ಡೆ ಮ್ಯಾರಿನೇಟ್ ಮಲ್ದಿಯೋಡು ಮಟನನ್ನು ಉಪ್ಪು ಬೊಕ್ಕ ಚಿಲ್ಲಿ ಪೌಡರ್ ಗರಂ ಮಸಾಲ ಪೆಪ್ಪರ್ ಪೂರ ಪಾರ್ದು ಮಿಕ್ಸ್ ಮತ್ತು ಮ್ಯಾರಿನೇಟ್ ಮಂದಿನ ಮಟನ್ ಎಡ್ಡೆ ಫ್ಲೇವರ್ ಆಪುಡು ಗ್ರೇವಿ ತುಲೆ ಹಲ್ದಿಲ ಮಿಕ್ಸ್ ಮಾಡೋಡು ಇಂಚ ಮಂತ್ ದೀಪು ನೆಡ್ದು ಮಟನ್ದ ಕಜಿಪು ಎಡ್ಡೆ ರುಚಿ ಆಪುಂಡು ಬೊಕ್ಕ ಮಟನ್ ಎಡ್ಡೆ ಮಸಾಲನ ಒಬ್ಸರ್ವ್ ಮಲ್ಪುಂಡು ಒಂಜಿ ಹಾಫ್ ಆನ್ ಅವರ್ ದುಮ್ ಮಂದಿಲೆ ಬೊಕ್ಕ 2 ಟೇಬಲ್ ಸ್ಪೂನ್ ಆತು ಎಣ್ಣೆ ಪಾಡ್ಲೆ ಎಣ್ಣೆ ರಿಫೈನ್ ಆಯಿಲ್ ಓಲ ಪಾಡೋಲಿ ಬೊಕ್ಕ ಸ್ಪೈಸಸ್ ಪಾಡ್ಲೆ ಬೆಳ್ಳುಳ್ಳಿ ಪೂರ ಪಾರ್ದು ಎಡ್ಡೆ ಮಿಕ್ಸ್ ಮನ್ಪುಲೆ ಎಡ್ಡೆ ಫ್ಲೇವರ್ ಕೊಡೋಡು ಎಣ್ಣೆಡು ಬೆಳ್ಳುಳ್ಳಿ ಶುಂಠಿ ತುಲೆ ಇಂಚ ಕಟ್ ಮಂತ್ ಪಾಡ್ಲೆ ಮಸ್ತ್ ಎಲ್ಲೆ ಪಾಡು ಮನ್ಪೊಚ್ಚಿ ಕಟ್ಟೆ ಈತು ಮೀಡಿಯಮ್ ಪಾಡು ಪೀಸ್ ಬೊಕ್ಕ ಎಡ್ಡೆ ಎಣ್ಣೆಡು ಒಂದು ಫ್ರೈ ಆವಡು ಬೊಕ್ಕ ಒಂಜಿ 4 ನೀರುಳ್ಳಿ ಪಾಡ್ಲೆ 1 kg ಮಟನ್ಗೆ ಒಂಜಿ 3 ನೀರುಳ್ಳಿ ಓಕೆ ಬೊಕ್ಕ ನಿಕ್ಲೆ ಮಸ್ತ್ ಗ್ರೇವಿ ಬೋಡಿತ್ತಂಡ ಒಂಜಿ ಎಕ್ಸ್ಟ್ರಾ ಪಾಡ್ಲೆ ಈಗಲೂ 3 ನೀರುಳ್ಳಿ ಪಾಡ್ದ ಇಂದ್ಲ ಬ್ರೌನ್ ಕಲರ್ ಆಪಿನ ಬಿಟ್ಟು ಎಡ್ಡೆ ಫ್ರೈ ಮಾಡ್ಕೊಡು ನೀರುಳ್ಳಿನ ಒಂಜಿ ಟೊಮೆಟೊನ ಯೂಸ್ ಮಾಡ್ತಂದುಲ್ಲೆ ಬೊಕ್ಕ ಪುದೀನ ಪಾಡೊಂದುಲ್ಲೆ ಪುದೀನ ಪಾಡ್ನ ಮಸ್ತ್ ಎಡ್ಡೆ ಮಟನ್ಗೆ ಎಡ್ಡೆ ಫ್ಲೇವರ್ ಆಪುಂಡು ಪುದೀನ ಪಾಡ್ನ ಮಿಕ್ಲ ಮಿಕ್ಸ್ ಮನ್ಪಂದ ಪುದೀನ ಒಂಜಿ ಪಾಡ್ಲೆ ಬೊಕ್ಕ ಮಿಕ್ಸ್ ಮಂದೀತಿನ ಮಟನ್ ಐಕೆ ಆ್ಯಡ್ ಮಾಡ್ತಂದುಲ್ಲೆ ನಿಕ್ಲೆಗೆ ಏತ್ ಖಾರ ಬೋಡು ಆತುದು ಚಿಲ್ಲಿ ಆ್ಯಡ್ ಮನ್ಪುಲೆ ಯಾನೊಂಜಿ 6 ಚಿಲ್ಲಿ ಆ್ಯಡ್ ಮಂತಂದುಲ್ಲೆ ಇಂಚ ಉದ್ದ ಕಟ್ ಮಂತ್ ಆ್ಯಡ್ ಮನ್ಪುಲೆ ಮಟನ್ 80% ಬೇಯ್ದಾದ ಬೊಕ್ಕ ಮಟನ್ ಮಸಾಲ ಆ್ಯಡ್ ಮಂತಂದುಲ್ಲೆ ಆ್ಯಂಡ್ ಕುಕ್ಕರ್ ಯೂಸ್ ಮಂದಜಿ ಮಣ್ಣದ ಬಿಸಲು ಯೂಸ್ ಮಂದೆ ನಿಕುಲ ಇಂಚನೆ ಯೂಸ್ ಮನ್ಪುಲೆ ಎಡ್ಡೆ ಟೇಸ್ಟ್ ಆಪ್ ಮಟನ್ ಓಕೆ ಗೈಸ್ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ